ಖುಷಿ ಆತಂಡು ಮೆಕಲ್ ಮಾತ ಬತ್ತಿಜಾಂಡ್ ಫಸ್ಟ್ ಟೈಮ್ ಬರೋಂದುಲ್ಲೆ ಬರೋಂದುಲ್ಲೆ. ಹಾ ಹಾ, ತೂಯ ತೂಯ ಆಮೇಲೆ ಸೈಡ್ ಇತ್ತ ಫುಲ್ ಸಾರಿ ಕರೆಕ್ಟ್ ಉಂಟು ತೂಯ. ಫಸ್ಟ್ ಟೈಮ್ ನೋಡಿದ್ದು, ತುಂಬಾ ಚೆನ್ನಾಗಿತ್ತು. Was happy. ಎಂಕ್ಲು ಕುಂದಾಪುರದಕ್ಲ. ಇಂದು ಫಸ್ಟ್ ಟೈಮ್ ಎಂಕ್ಲು ತೂಯಿನ. ಹಾ, ಓದರಕ್ ಬತ್ತದ್ಲ ಇಂದು ಪೂರ ತೂಯ ಆತ, ಅವೇ ಮಸ್ತ್ ಖುಷಿ ಆಂಡ್. ಕಂಬಳ ಮಸ್ತ್ ಶೋಕ್ ಆತುಂಡು. ಎಂಕಲ ಊರ್ದಾನೆ ಕಂಬಳ. ಪ್ರತಿ ವರ್ಷ ಎಂಕುಲು ಬರ್ಪ, ಅಂಚ ಮಸ್ತ್ ಶೋಕ್ ಆತುಂಡು. ಎಂಕ್ಲ ದೊಡ್ಡ ಗುತ್ತು, ಎಂಕ್ಲ ಊರ್ದಾನೆ. ಅಂಚ ಎಂಕ್ಲು ದೊಡ್ಡ ಗುತ್ತು ಸಪೋರ್ಟ್ ಮಲ್ತೊಂದುಲ್ಲ, ಇರುವೆಲ್ ದೊಡ್ಡ ಗುತ್ತು. ಕಂಬಳ ಮಂಡ ಬೆದ್ರ ಕಂಬಳ ಬಾರಿ ಶೋದ ಕಂಬ ಎಡ್ಡೆ ಕಂಬಳ ಒಂದುಂಡಿತ್ತು. ಈತಿನ ಬತ್ತಿಗೆ ಬಾರಿ ಶೋಕ್ ನಡತೊಂದುಂಡು. ಬೊಕ್ಕ ಇಡೀ ಈತಿನ ನಡತ ಕಂಬಳ ಇನಿ ಹೈಯೆಸ್ಟ್ ಇಯರ್ಲು ಸೇರಿದ ಬೆದ್ರ ಕಂಬಳಗ್. ಬೊಕ್ಕ ಬತ್ತನಾಗ್ಲಿ ಬಾರಿ ಶೋದ ಉನಸ್ತ ಭೋಜನ ವ್ಯವಸ್ಥೆ ಮಾಡಿರಿ, ಬಾರಿ ಶೋಕ್ ಖುಷಿತ ವಿಷಯ. ಬೊಕ್ಕ ಈತನ ಬಾರಿ ಶೋಕ ಸ್ಪೀಡ್ ನಡತೊಂದುಂಡು ಕಂಬಳ. ಹಾ, ಇಂಚನೆ ಪೋಂಡ ಎಲ್ಲ ಒಂಜಿ ಮಧ್ಯಾಹ್ನ ಮುಗ್ಗಿ ಕಂಬಳ ಬೇಗ ಮುಗ್ಗಿನ ಆರೋಗ್ಯಕ್ಕೆ ಎಡ್ಡೆ, ಎರುಕುಲ ಎಡ್ಡೆ, ನಮಕ್ ಆರೋಗ್ಯಕ್ಕೆ ಎಡ್ಡೆ. ಹೆಚ್ಚು ವರ್ಷ ನಮ್ಮ ಹೆಚ್ಚು ವರ್ಷ ಬದುಕುವ. ಮಸ್ತ್ ಖುಷಿ ಆಂಡ್. ಕಾಮ್ ಏರು ಬಲ್ಪುನ ಪುರ ತೂನಾಗ ಅಕ್ಕು ಗಿಡ ಪುನಕ್ಕಿಲ್ಲ ಪೊರ್ಲಾಂಡ್. ಮಾತ್ರ ಪೆಟ್ಟುಕೊರ್ರೆ ಬಲ್ಲಿಂದ ಅಂಡಿ ಎರುಕು ಖುಷಿ ಆಂಡ್. ಕಿಲು ಒಂಜಿ 5 ಗಂಟೆ ಬೈದ. ಮಸ್ತ್ ರೇಸ್ ಪೂರ ತೂಯ. ಹಾ, ತೂಯ ಖುಷಿ ಆಂಡ್. ಮಾತ ಎರುಕುಲೆನ್ನ ತೂದ್ಲ. ಸುರು ಸುರು ಬತ್ತಿನ ದುಂಬು ಬೈದ. ಬೈದ. ಎಂಕ್ಲ ಉಲ್ಪ ಉಲ್ಪನೆ ಇಲ್ಲ ಅತ್ತೆ ಅಣ್ಣ. ಈ ವರ್ಷ ಒಂದ್ 2-3 ವರ್ಷ ಆಂಡ್ ಬರಂದೆ, ಈ ಸಲ ಬತ್ತ ಖುಷಿ ಆಂಡ್. ಅಣ್ಣ ಉಲ್ಲಾರ ನೈಟ್? ಇಜ್ಜಿ, ರಾತ್ರಿ ಅಪ್ಪಣತೆ ಜೋಕ್ಲೆ ಬೈದಿನ ಪೋಪ. ಅದು ಬಾರಿ ಖುಷಿ ಅಣ್ಣ. ಖುಷಿ ಆಂಡ್. ಬೆದ್ರದ ಒಂಜಿ ಕಮಲ ದ್ವಾರ ಬೈದಾರು. ಬಾರಿ ಶೋಕದ ಕಮಲ ಎಂಚ ಆತಂಡ್? ಏತ್ ಪೊರ್ತುಗ್ ಬೈದಾರು? ಎಂಕಲ್ ಬತ್ತದ ಸದಾರ ಒಂಜಿ ಒಂಜರೆ ಗಂಟೆ ಆಂಡ್. ಬೆದ್ರದ ಕಂಬಳ ಒಂಡೆ ಈ ಸಾರಿ 23ನೇ ವರ್ಷದ ಕಂಬಳ. ಶಾಸಕರು ಉಮಾನಾಥ್ ಕೋಟ್ಯರ್ನ ನೇತೃತ್ವ ನಡಪುನ ಜನ ಕಂಬಳ. ಮಾತ ಸರ್ವಧರ್ಮದ ಕಿಲ್ಲ ಮೂರು ಕಂಬಳ ಎಂಕ್ ಬೈದ. ಬಾರಿ ಶೋಕ ಆತಂದ್, ಬಾರಿ ಎಡ್ಡೆ ಆತಂದ್ ಈ ಸರ್ತ ಕಂಬಳ. ಜನಕುಲೆನ್ ಪೂರ ತೂನಗನೆ ಗೊತ್ತಮ್, ಸಂತೆ ಸಾರ್ವಜನಿಕರನ್ನು ತೂನಗನೆ ಗೊತ್ತಮ್ಮ. ಮುಕ್ತವಾದ ಕಂಬಳ ಬಾರಿ ಸೋಕು ನಡತುಂಡು. ಎಡ್ಡೆ ಉಂಡು ಸಾಲು ಪೂರ ಎಡ್ಡೆ ಉಂಡು. ಇತ್ತೆ ಕಣಬಲಯದ ಸಾಲ ಒಂದುಂಡು. ನನ ಈ ಬಲ್ಲದ ಮಲ್ಲ ಬಿಡ್ರೆ ಒಳ್ಳೆಯರು ಒಂತೆ ಪಡ್ತಾನಕ. ಮಾತ ಒಂಜೋ ಅಂಜೋನಕ್ಲು ಜೋಕುಲು ಬಾರಿ ಕುಸಿಟು ಕಂಬಳ. ಕಂಬಳ ವನ್ನ ಈರ್ನ ಕಂಬಳದ ಜಾತ್ರೆ ಅಂದೆ ಪನೋಡಿ ಊರುಕು ಅಂಚ. ಈರ್ನ ಒಂಜಿ favourite team, favourite ಏರು ಪೂರ ಉಂಡೆ ಕಮಲಾಡೆ ಪನ್ಲೆ ಒಂದು. ಎಂಕಲ್ನ ಮಾತರಲ್ಲ ಫೇವರೇಟ್. ಎಂಕಲ್ ತೂವರೆ ಬತ್ತಿವ ಅಕಲ್ ನಮ್ಮಕ್ಕಲ್ಲ ವಂಡ್ರಾಜ್ ಮಾತೆರ್ಲ ಬಹುಮಾನ ಬತ್ತು. ಇಡೀ ಕಮಲನೇ ಫೇವರೇಟ್. ಈ ಕಮಲನೇ ಫೇವರೇಟ್ ಎಂಕ್ಲಿಗ್. ಮಾತೆರ್ಲ ಬತ್ತಿನಕ್ಲಿ ಇನೋ ಇನಮ್ ಪದಂಬೋಡೆ ಅನ್ಪಿನ ಎಂಕ್ಲಿ. ಅಂಚ ಏರೆಗ್ಲ ಬೇಜಾರ ಅರವಲ್ಲಿ. ಎಂಕುಲು ಬಯ್ಯ ಒಂಜಿ 6 ಗಂಟೆ ಬೈದ. ಬಾರಿ ಪೊರ್ಲುದ ಕಂಬ್ಲ. ಎಂಕುಲು ತಾಟೆನ ಮಲ್ಲ ಅಭಿಮಾನಿಲು. ಅವು ಇತ್ತೆ ತಾಟೆ ಪಾರ್ರೆ ಜತಿ ಸುತ್ತುಗ್ ರೆಡಿ ಆಯ್ತಾರೆ, ಅಂಚ ಕಾತೊಂದುಲ್ಲ ತಾಟೆ ತೂವರೆ. ಬಾರಿ ಒಂಜಿ ಇಂಟ್ರೆಸ್ಟೆಡ್ ತಾಟೆಗ್ ವೇಟ್ ಮಲ್ತೊಂದುಲ್ಲಾರೆ. ಎಂಕುಲು ಒಂಜಿ 11 ಗಂಟೆ ಮುಟ್ಟುಲ್ಲ, ಬೊಕ್ಕ ಪೋಪ. ಬೊಕ ಪಪ್ಪರು ತಾಟೆ ಅತ್ತಂದೆ ಬೊಕ ಬೇತೆ ಓವು ಏರು ಪೂರ ಫೇವರೇಟ್? ಬೊಕ ವಾ ಟೀಮ್ ಈರೆಗ್ ಫೇವರೇಟ್? ಏಪ ಕಮಲ ತೂವೊಂದಿಪ್ಪರ ಪ್ರತಿ ವಾರ ಮೊಬೈಲ್ ಅತ್ತ ಪೋದು ಪೂರ ತೂವೊಂದಿಪ್ಪರ? ಹಾ, ತಾ ಒಂದು ಕಮ್ಲ ತೂವೊಂದಿಪ್ಪ, ಬೊಕ್ಕ ಕಮ್ಲದ ಎಡಿಟಿಂಗ್ಸ್ ಮಾತ ಮಲ್ತೊಂದಿಪ್ಪ. ತಾಟೆನ್ ಬುಂಡ ಬೇತೆ ಟೀಮ್ ಪೂರಲ ಇಷ್ಟ. ಅಂಚ ಬೊಕ್ಕ ಕೊಳಕಿರುವ ತುರು ಅವಂತೆ ಬಲ್ಲಿಡು ಬಂಡ ಇಷ್ಟ. ಬೊಕ ಗಿಡಪುನಾರು ಪೂರ? ಗಿಡಪ್ನವ್ರು ಒಂದಿತ್ ಶೆಟ್ಟಿ. ಒಂದಿತ್ ಶೆಟ್ರು ಬಂಡ ಈರೆಗ್ ಇಷ್ಟ. ಇಷ್ಟ. ಬೊಕ್ಕ ಚಾಂಪಿಯನ್ ಕುಟ್ಟಿ ಬಾರಿ ಪೊರ್ಲು. ಕಮಲ ಪೂರ ತುಯರ? ತುಯ್ಯ. ಹೆಚ್ಚಾಂಡ್? ಖುಷಿ ಆಂಡ್ ಎಕ್ಕಡ್. ಎಕಡ್ ಬರ್ತಾರಾ? ಅಂದ್. ಹಾ, ಉಲ್ಲಾರ ಸುಮಾರು ಬರ್ತು ತೂವೊಂದುಲ್ಲಾರ. ಇಷ್ಟ ಒಂದುಂಡ ಕಮಲಾಪುರ? ಆ, ಇಷ್ಟ ಒಂದುಂಡು. ಹಾ, ನೆಡ್ದು ದುಂಬು ಬೈದಾರ ಕಮಲಾಗ್? ಬೈದ. ಓಲು ಮುಲ್ಪನೆ ಬತ್ತದಾರ, ಬೇತೆ ಕಡೆ ಪೋತಾರ ಕಮಲಾಗ್? ಮುಲ್ಪಾನೆ ಬೈದ. ಹಾ, ಕರಿಯೋಡು ಬತ್ತದಾರೆ? ಹಾ, ಬೈದ. ಎಡ್ಡಂಡ ತುಯರ? ಏರು ಬಲಿಪುನ ಪುರ ತುಯರ? ಇಲ್ಲ ಬರಿ ಬಲಿಪರ ಇಂಟ್ರೆಸ್ಟ್ ಉಂಡಾ? ಇಜ್ಜಿ. ತಾತ್ವಿಕ್. ಹಾ, ಕಮಲಾಪುರ ತೂವೊಂದುಲ್ಲಾರ ಅಕದಿಂಚ. ಎಂಚಾಂಡ್ ಕಮಲಾಪುರ? ಸೋಕಿತ್ತು. ಹಾ, ಏತ್ ಏರ್ಲು ಬಲಿಪುನ ಪುರ ತುಯರ ಅಕದಿಂಚಿ? ಮಸ್ತ್. ಮಸ್ತ್ ತುಯರ. ಹಾ, ಏರ್ ಪೂರ ಬೈದ? ಹಾ. ಕೊರಿಯ ಬೈದನ? ಅತ್. ಮಗ ಮಸ್ತ್ ಜನ. ಒಂದು ಸುರುತುಪುನ ಕಂಬ್ಲ? ಹಾ. ಸುರುತುಪುನಿ ಕಂಬ್ಲ ದುಂಬು ನೆರ್ದು ದುಂಬು ಪೂರ ಬೈದಾರ? ನೆರ್ದು ದುಂಬು ಕಂಬ್ಲಗ ಪೂರ ಬೈದಾರ ಇರು? ಹಾ. ಓವು ಇಷ್ಟ? ಒಂದು ಬಲಿಪುನ ಇಷ್ಟ, ನೀರ್ ಪಾಡ್ನವ್ ಇಷ್ಟನಾ ಕಂಬ್ಲಾಡ್? ಬಲ್ಪನ. ಬಲಿಪುನ. ಮಸ್ತ್ ಶೋಕ್ ಆದನು. ಮಸ್ತ್ ಬಾರಿ ಶೋಕದ ವ್ಯವಸ್ಥೆ ಪೂರ ಮಾಡ್ತಿದ್ದೀರಿ. ಪೂರ ಬಾರಿ ಪೊರ್ಲು ನಡ್ತೊಂದುಂಡು. ಟೀಮು ಪೂರ ಕೊಲಕ್ಕೆ ದಾಕ್ಲ ನಂದಳಿಕೆ ಪೂರ ಇಷ್ಟ. ಗಿಡಪುನಾರ್ ಪೂರ ಎರಡ ಫೇವರೇಟ್? ಆ, ಗಿಡಪ್ನಾಗ್ಲಿ ಮಾತ್ರ ಸುಮಾರು ಇರ್ತದೆ ಪೂರ ನಮ್ಮನ ಊರ್ದಾಕ್ಲಿ ಪೂರ. ಮಸ್ತ್ ಶೋಕ್ ಆಪುಂಡು, ಖುಷಿ ಆಪುಂಡು. ಯಾನ್ ಫಸ್ಟ್ ಟೈಮ್ ಬತ್ತನು. ಫಸ್ಟ್ ಟೈಮ್ ಬತ್ತ? ಲಾಯ್ಕ್ ಅನ್ನು. ಅಂಡ ಬೆದ್ರಗ್ ಫಸ್ಟ್ ಟೈಮ್ ಬತ್ತನ ಇಡೀ ಕಂಬ್ಲನೆ ತೂವೊಂದಿಪ್ಪುನ ಫಸ್ಟ್ ಮಸ್ತ್ ಖುಷಿ. ಮಸ್ತ್ ಖುಷಿ. ಹಾ.